ಸೊ ಇದು ನಮ್ಮ ಬೇಕಲ್ ಫೋರ್ಟ್ ಇಲ್ಲ ಹಲೋ ಬೀಚ್ ಸೈಡ್ ಒಯ್ದ ಗಾರ್ಡನ್ ಬೇರೆ ಬೇಕಲ್ ಫೋರ್ಟ್ ಇದು ಫುಲ್ಲು ಲೈಕ್ ಅವು ಬೇಕಲ್ ಫೋರ್ಟ್ ಅಲ್ಪ ಉಂಡು ಸೊ ಒಂದು ಅದು ಸಮುದ್ರ ಬೀಚ್ ಸಮುದ್ರ ಹತ್ತಿರದ ಸೊ ಆಯಿಲ್ ಶಾಪ್ ಇತ್ತು ಸೊ ಇದೊಂದು ಪ್ಲೇಸ್ ವಾಡ್ನ ಆ ಅಣ್ಣ ಅಲ್ಲಿ ಬಳಿಗೆ ಇದ್ದು ಆಯಿಲ್ ಬಿಲ್ಕ್ ಬರ್ತದೆ ನಮ್ಮ ಸೊ ಮಿತ್ತು ಅದಮದ ಬಾರ್ದೇರು ಬೂಸ್ಟು ಅವು ಒಂದು ಸ್ವಲ್ಪ ಸ್ಪೆಷಲ್ ಆಯಿಲ್ ಮಿಲ್ಕ್ ಸೊ ಆಯ್ತು ಬರ್ತದೆ ನಮ್ಮಲ್ಲಿ ಸ್ಪೆಷಲ್ ಆಗಿ ಇನ್ನೊಂದಿಲ್ಲ ಸೊ ಒಳ್ಳೆ ಬಂಡ ನಮ್ಮ ಬೇಕಲ್ ಫೋರ್ಟ್ ಸೊ ತಿಂದಿದ್ದು ಬಸ್ಸು ಉಂಟು ಫುಲ್ಲು ನಮ್ಮ ಅದೆಂಬರ್ ಏನೋ ಬೇಕಾಗ್ತದೆ PPF ಮಲ್ಪಂದನಯ್ಯ ಇದೇನೆ ಲಾಸ್ಟ್ ಮುಲ್ಪಾಡ್ದಕ್ಕ ಸೌಂಡ್ ಇಜ್ಜಿ ದಾದ ಗೊತ್ತುಜ್ಜಿ ಈ ರೈಡ್ ಒಂಥರ ಲಾಸ್ ನಿಕ್ಲು ಪನ್ಪರ್ ದಾಣೆ ಈ ವೀಡಿಯೋ ಮಂತ್ ಪಾಡ್ಬಿ ಆತೆ ತಿಂದು ಇನ್ನು ಕೆಲವು ವೀಡಿಯೋಗೂ ಸಪೋರ್ಟೇ ಬರ್ಪುಜಿ ನಿಕ್ಲ ಕಡೆ ಇರ್ದು ಆಂಡಲ್ದ ತಂಪುನೆ ವೀಡಿಯೋ ಮಂತ್ ಪಾಡ್ನೆ ಸೊ ಅವು ನಮ್ಮ ಹಾಬಿ ಸೊ ಅಂಚಾದಿಪ್ಪುನಾಗ ಬೊಕೆಂಚಿನಂಡ ಇತ್ತಂಡೆ ಎನ್ನ ಮರ್ಮೈ ವಿನ್ನು ಮಾತೆರೆಗಳು ಗೊತ್ತುಂಡು ಎನ್ನ ದುಂಬುರ್ದು ಕೈರು ಲಾಗ್ ತೂವಂದುಲ್ಲಾರು ಸೊ ಅಕ್ಲಿಗೆ ಮಾತೆರೆಗಳು ಗೊತ್ತುಂಡು ಇದಂಡ ಬೈಕ್ ಡುಗುಲ್ಯಾರೆ ಕೇನೊಂದಿಜ್ಜಿ ದಾಯ ಬಂಡ ಯಾನ್ ಹೆಲ್ಮೆಟ್ ಜಾಕೆಟ್ ಅವು ಮಾತ ಪಾಡ್ದೆ ಪೋಡ್ದೊಂದುಲ್ಲೆ ಇಜೇನ ಸ್ಪೆಂಡರ್ ಮಾತ ಪೋಣಗಾಯ ಬರೊಂದಿತ್ತೆ ಇತ್ತ ತೂವೊಂದುಲ್ಲೆ ಎಂದು ಏರು ಗೊಂಗೆ ಎಂದು ಸೊ ಬರ್ಪುಂಜಿದೇ ಪನ್ಪುಣೆ ಸೊ ಎಂಚಾಂಡಲ ವಾಕ್ಯ ಅಂತದ್ದು ಹೊಸ ಗಾಡಿಡು ಎಂದೆಡು ತುಂಬ ಕುಲ್ಲುದೆ ಓರ ನಮ್ಮ ಲಾಸ್ಟ್ ಲಾಗ್ ತಿತ್ತಿತ್ತು ನೆಕ್ಲು ತೂತಿಪ್ಪಾರು ಸೊ ಕುತ್ತಾರಕ್ಕೆ ಪೋಣಗಾಯ ಕುಲ್ಲುದಿತ್ತೆ ಸೊ ಗಾಡಿಡು ಮಾತ್ರ ಕ್ರೇಜ್ ಜಾಸ್ತಿ ಗಾಡಿಡು ನಮ್ಮ ತಬ್ಬಲ ಅಂಚಿನೆಟ್ ಬ್ಯಾಂಡಿಡು ಮಾತ್ರ ಕ್ರೇಜ್ ಜಾಸ್ತಿ ಅಂಚಂದೆ ಕೊಟ್ಟಿಯರಿಡ್ದು ಒಂಜಿ ಡೋಲ್ ಕೊಣತು ಬತ್ತನೆ ಸೊ ಇತ್ತ ಕುಲ್ಯರಿಗೆ ಏನೊಂದಿಜ್ಜೆ ಅಂತೂ ಇಂತು ಎಂಚಂಡಲ ಮಂತದು ಅಕ್ಕ ಮಂಗೆ ಮಂತದೆ ಅನ್ನು ಕುಲ್ಲೆಯಲು ಸೊ ಪೋಡ್ತೊಂದಲ್ಲಿ ಯಾನ್ ಕುಲ್ಲುಜ್ಜಿಂದು ಸೊ ಇತ್ತ ಅಕ್ಕ ಬತ್ತದು ಆನಿತ್ತ ಗಾಡಿಡು ಕುಲ್ಲಬಾರು ಗಾಡಿಡು ಕುಲ್ಲ ಅಂತ ಇಮೇನ್ ತೋಟ ಮುಟ್ಟ ಬಿಡಿಯಾರ ಆತೆ ಅವಂಜ ಕ್ರೇಜ್ ದುಂಬು ನಮಕ್ಲ ಕ್ರೇಜ್ ಇತ್ತು ನಿಲ್ಲೆಪುನಾಗ ಸೊ ಇತ್ತೆ ಆಗಿ ಕ್ರೇಜ್ ಇಲ್ಲೆಪುನ ಮಾತೆರೆಗ್ಲ ಜೋಕ್ಲೆ ಕ್ರೇಜ್ ಗಾಡಿಡು ಅವು ಆನ್ ಜೋಕ್ಲೆ ಅಂತ ಪನ್ಪುನೇ ಬಿಡ್ಚಿ ಸೊ ಇತ್ತೆ ಇತ್ತ ಅಕ್ಕಲ ಎಲ್ಲ ಪಾತಿರೊಂದಿಲ್ಲ ಸೊ ಅಲ್ಲಿ ಟ್ರಿಪ್ಪದ ಬಗ್ಗೆ ಮಾತ ಕೇಂಡಲ್ ಸೊ ಗಾಡಿದ ಬಗ್ಗೆ ಅದ ಗಾಡಿದು ಎಂಚಾತುಂಡು ಎಂದೇಡು ಪೋಯರ್ ಆಪುಂಡು ಅಂಚೆ ಎಂಚಾಂದು ಸೊ ಐತ ಬಗ್ಗೆನೇ ಪಾತಿರೊಂದಿತ್ತ ಬೆದ್ದಾಲೆಜ್ಜಿ ಇತ್ತ ಎಂಚಿನಂಡ ಇನ್ನೂ ಖುಷಿ ಆಂಡು ಇತ್ತ ಪಿರ ಚಾಕಿ ಕೊಣದಲ್ಲೇ ಅವು ಕೊಣದಲ್ಲೇ ತಾಟ ಬೋಪನೆ ಅಂದು ಪಿರ ಕುಲ್ಯರ ಕೊನಲ್ಲೇ ಯಾನ್ ಕುಲ್ಲುಪೆ ಅಂದು ಸೊ ಇತ್ತೆ ಚಾಕಿ ಕೊಣದ ಪೇರು ಮಾಮ ಅಂದು ಬಂಡದು ಅಕ್ಕ ಆನಂದುಲಾರು ಸೊ ಮುಲ್ಪಡ್ತು ನಮ್ಮ ಪಿತಡ್ಕ ಮುಲ್ಪಡ್ತು ಪೋನಾಗ ನಮಕ್ ಅರೆಕಾಲ ಬ್ರಿಡ್ಜ್ ಇಟ್ಕೊಂಡು ಅಲ್ಪಲ ಚೂರು ವಾಯ್ಸ್ ಉಂಡು ಅರೆಕಾಲ ಬ್ರಿಡ್ಜ್ ಬೊಕ ಕೆಲವು ದಿಕ್ಕಡು ಇಜ್ಜಿ ಕಲ್ಲಡ್ ಕಡ್ದುಕ ನಿಕ್ಲೆ ಕ್ಲೀನ್ ವಾಯ್ಸ್ ಉಂಡು ಸೊ ಒಂದು ನಮ್ಮ ಹಳ್ಳಿ ನಮ್ಮ ಅಕ್ಕನ ಇಲ್ಲ ಹಳ್ಳಿದಂಚನೆ ಬೊಕ ನಮ್ಮಲ ಹಳ್ಳಿದಂಚನೆ ಎಂದು ಹಳ್ಳಿ ಲೈಫೇ ನಮಗೆ ಎಡ್ಡೆ ಸೊ ಫುಲ್ಲು ಪೀಸ್ಫುಲ್ ಜಾಗನಲ್ಲಿ ಕುಡ್ಲಾತಿತ್ತುಂಡಲ್ಲ ಸೊ ಕುಡ್ಲದಲ್ಲೇ ಹಳ್ಳಿ ನಮ್ಮ ಐತ ಮಾಣಿ ಅಂಡಲ್ಲ ಎಂಕಲ್ನ ಊರು ಸೊ ಮಾಣಿದಲ್ಲ ಎಂಕಲ್ನ ಇಲ್ಲಿ ಇಪ್ಪನ ಮಾತ ಹಳ್ಳಿಡು ಸೊ ಅಂಚ ಮುಲ್ಪಾಡ್ದಿತ್ತ ಪಿದಾಡ್ದು ಸೀದಾ ನಮ್ಮ ಫ್ಯೂಲ್ ಎಜ್ಜಿ ಗಾಡಿಡು ಸೊ ಫ್ಯೂಲ್ ಪಾಡಿರೋಂಡಿತ್ತೆ ಫ್ಯೂಲ್ ಪಾಡ್ದು ಅಲ್ಪಾಡ್ದು ನಮ್ಮ ಸೀದಾ ಇಲ್ಲಾಗ ಬೋದು ಎಡಿಟಿಂಗ್ ಮಾತ ಮಂತ ನಿಕ್ಲು ತೂತ ಆತಾರೆ ಈ ತೊಡ್ದು ಲಾಗ್ ಮಾತ ಸೊ ಎಡಿಟ್ ಮಂತದು ಅಡೇನೆ ಜೆಪ್ಪುನೆ ಫಸ್ಟ್ಗೆ ಜೆಪ್ಪನೆ ಸೋಕಡೆ ಅಂಡ 4 ದಿನದ ನಿದ್ರೆ ಬತ್ತಜ್ಜಿ ಐನ್ ಫಸ್ಟ್ ಬತ್ತೆ ಅನ್ ಜೆಪ್ಪೆ ಬೊಕ್ಕ ಗಾಡಿ ತೆಗೆದು ಒಂದು ಅದ ಅನ್ಪೆ ನಿಕ್ಲೆಗ್ ಸೀದಾ ನನ್ನ ಹರೆಕಲ್ಲ ಬ್ರಿಡ್ಜ್ ದಿಕ್ಪೆ ನಮ್ಮ ಹರೆಕಲ್ಲ ಬ್ರಿಡ್ಜ್
ಕೆಲವು ಜನ ಅಲ್ಪ ಮೀನು ಪತ್ತೊಂದ್ಲೇರು ಓಡೆ ಪೋಂಡಲ್ಲ ಇಂಕ ನಾಯಿಲ್ ತಿಕ್ಕುಬಣೆ ಇಂಕ ನಾಯಿಲ್ ಬಂದ ಮಸ್ತ್ ಮೋಕೆ ಮತ್ತೆ ಗೊತ್ತುಂಡು ದುಂಬುದಲಾಗ ತೋನಿತ್ತಾರ ನಮ್ಮ ಎಲ್ಲ ಏತನ ಆಯ್ತಾ ಅಂತ ನಿಕ್ಕಲು ತೋತಿಪ್ಪಾರು ಮಾತ ಕೆಲವೊಂಜಿ ತೀರು ತಗೊಂಡು ಕೆಲವೊಂಜಿ ದಾದನ ಆಂಡು ಸೊ ದಾದಂಪನೆ ಕೆಲವೊಂಜಿ ಏರೇರೋ ಪತಂದು ಒಯ್ರು ತೋಲಿ ಇಂಕ ಓಡೆ ಪೋಂಡಲ್ಲ ನಾಯಿ ತಂಜಿ ಮೋಕೆ ನಾಯಿ ಬುಚ್ಚೆ ತೋಲಿ ಇಂಕಲು ಲಾಗಟ್ಲ ತೋತಿಪ್ಪಾರು ಈದು ರೈಡ್ ಇಂಕ ಮಸ್ತ್ ನಾಯಿಲ ತಿಗದಿತ್ತ ಮುಲ್ಪ ನಮ್ಮ ಚೂರು ಫೋಟೋಶೂಟ್ ಮತ್ತು ಮಂತದ್ದು ಕೆಲವು ತಿರ್ತಲ್ದ ಮೀನು ಹೊತ್ತು ಹೋಯ್ತಿರು ನಿಖಲ್ ತೂಯರಿತ್ತೆ ಮಾತಲ್ಲ ನಿಕ್ಲೇಗೆ ಹೆಂಗೆ ಈ ರೈಡ್ ಫುಲ್ಲು ದಾದ ನಿಂಗೆ ಕೊಂಚ ಖುಷಿ ಆಯ್ಜಿ ಖುಷಿ ಅಂಡ ರೈಡ್ ಖುಷಿ ಆತಂಡು ಸೊ ನಿಕ್ಲೆಗೆ ಏನು ಕಂಟೆಂಟ್ ಒಂಜಿ ಸೋಕುಟ ಕೊರ್ಜ್ಯ ದಾದಂದು ಗೊತ್ತಾಯ್ಜಿ ದಯ ಪಂಡ ಇನ್ನಲ್ಲ ವೀಡಿಯೋಲು ಆತ ಜನ ತೂಪುಜರು ದಾಂಡ ದಾದನ ಒರಿ ಇಂಬೆ ಸರಿ ಮನ್ಪುಜಿ ಅಂಚೆ ಅಂಚ ಅಂದು ಯಾನ್ ಕೆನ್ನೆ ಐತೆ ಪನ್ಪುನ ಐತೆ ನಿಖಲ್ ಲಾಗ್ ಮನ್ಪಾರು ತೂಪಾರು ಕೆಲವರು ಯಾನು ಆತ ಜನ ತೂಪರು ಅಂಡ ಫುಲ್ಲು ತೂಪುಜಾರು ಯಾನು ಈತೆಕ್ಕೆ ಎಣ್ಣೆ ನಿಖಲ್ ತೂಲೆ ದಾದನಲ್ಲ ತಪ್ಪಿತ್ತನ ಯಾಮಂತ್ರಿನ ತಪ್ಪಿತ್ತನ ಕಮೆಂಟ್ ಮನ್ಪ್ಲೆ ಇಂಕೆ ಎನ್ನನೆ ಯಾನೇ ಸಜೆಷನ್ ತೆಪ್ಪೇರ ಆಪುಜಿ ಸೊ ನಿಖಲ್ನ ದಾದಂತ ಕಮೆಂಟ್ ಇತ್ತನ ಯಾನೆ ಅಷ್ಟು ಹಿಂಗೆ ಸರಿ ಮಂತೊಂದು ಬೇರೆ ಆಪುಂಡು ನಿಖಲ ಕಮೆಂಟ್ ಅಂದು ಜರ್ಬೇಕ ವೀಡಿಯೋಲ ಬೋಪುಜಿಂದು ದಾಲ ಅನ್ಪ್ಲೇಗೆ ಆಪುಜಿ ಯಾನೊಂಜಿ ತೂಪುನೊಂಜಿ 10 ಜನ ಇತ್ತೆ ನಿಖಲ್ 10 ಜನ ತೋಂದದ ಅರ್ಥ ನಿಖಲೆಗೋಸ್ಕರ ಯಾನ್ ಕಂಟೆಂಟ್ ಅನ್ಪುಣೆ ಆತೆ ಬೆದಾಲೆಜ್ಜಿ ತೂಕ ಏಪಂಡಲ ಸಪೋರ್ಟ್ ತಿಕ್ಕು ಆತೆ ಮುಲ್ಪಾಡ್ದಿತ್ತೆ ಪಿದಾಡ್ಕ ಮುಂದೆ ಪಿದಾಡ್ದೋದು ನಮ್ಮೈತೆ ಫ್ಯೂಲ್ ಪಾಡೋಡು ನಮಕ್ ತಿಕ್ಕುನೆ ಪವರ್ ಸೊ ಪವರ್ ನಮ್ಮ ತಿಕ್ಕುನೆ ಅಂಡ ಪವರ್ ಉಂಡದೆ ಪವರ್
ಮೂವತ್ತು ಮೂವತ್ತು ಮೂವತ್ತು
పోతూ నమ్మేగల పోతున్నా. ರೀಚಾನ್ ಬರುತ್ತೆ ಅಲ್ಲಿ 100 ಕಿಲೋಮೀಟ್ರ್ ಅದೇ. ಏಯ್ ಹೌದು ಬಂದರೆ ಇಲ್ಲ ಆಮೇಲೆ ಹಾಂ ಇದು ಇಂಚಿನ ಅಂಬೆ ನಮ್ಮ ಜಾಕಿ ಜಾಕಿ ಅದೇ ಸೊ ರೈಡ್ ಬರ್ತೀನಿ ಕೂಡ ರೈಡ್ ಬರ್ತೇನೆ ರೈಡ್ ಇಲ್ಲಡೆ ಇರ್ತೇನೆ. ಸೊ ಇನ್ನೀಗ ನಮ್ಮ ರಾಧೆ ತೋಲಿ ಬೆಕ್ಕೇರು ರೆಡಿ ಆತಲ್ಲ ವಾಶ್ ಮಾಡ್ಕೊಡು ಒಂಜಿ ರೈಡ್ ಬತ್ತಿಂದುಕ್ಕ ವಾಷಿಂಗ್ ಏತ್ಲೆಪ್ಪುಂಡು ದಂಡ ಮೂಜಿ 4 ದಿನ ಮಣ್ಣು ಅಂಚನೆ ಇಪ್ಪುಂಡು ತೋಲಿ ಫುಲ್ ಚೇಂಜ್ ಲುಕ್ಕೇ ಚೇಂಜ್ ಆತಲ್ಲ ನಮ್ಮ ರಾಧೆ. ಸೊ ತೋಲಿ ಒಂದು ಮಾತ ಪೋಪುಂಡು ಚೂರು ಬೆಲೆ ಜಾಸ್ತಿ ಉಂಡು ಅದೇ ವಿಷಯದ ದಂಡ ಒಂದು ಮೂರಡಿ ಬೂರ್ದು ನಾವು ನೀನು ಲಾಗುತ್ತಲೆ ನಾ ಗೊತ್ತಾಪುಂಡು ಬಾಲ ಆತುಜಿ ಅದೇ ಇತ್ತೆಲೊಂದು ಮಣ್ಣು ಇಂಚನೆ ಕಟ್ಟಿ ಆತ ಒಂಜಿನ ರೀತಿ ಕಟ್ಟಿ ಹಾಪುನ ಅವರೇ ಸೈಕ್ ಬ್ರೋ.
ಮೂಚೂರು ಎಡ್ಡೆ ಬೇಲೆ ತಿಕ್ಕೊಂಡು ತೋಲಿ ಬೆದ್ದಾಲ ಆತಜಿ. ಸೊ ಬೇಲೆ ಮಾತ್ರ ಮಸ್ತ್ ಉಣ್ಣವಾಕು ಇಂದೆ ಒಂಜಿನ ದೀತು ನುಂಗುತುಂಡು ಮರ ಕಲ್ಲೇ ಕಟ್ಟುತ್ತುಂಡು. ಇನ್ನು ಬಯ್ಯ ಕೋಡ ಬಲ್ಪು ಕತ್ತನೆ. ಸೊ ಇನ್ನು ಬಯ್ಯನಾಗಿ ಈತ ಆತುಂಡು ಚೀರಂಟೆಲ್ಲ ಆತುಂಡು ಒಂಜಿ ನಡು ಚೀರಂಟೆಲ್ಲ ಬತ್ತುಂಡು ಚಕ್ಕುಳಿ ಇಂದಕ್ಕೆ ನಮ್ಮ ಊರುಡು ಚಕ್ಕುಳಿಂದ ಅನ್ಪ ಮರ್ಯಾಲಡ ಎಷ್ಟು. ಸೊ ರಾಧೆ ವೆಯ್ಟ್. ಸೊ ಬೆಕ್ಕೋಡು ಇನ್ನು ಒಂದು ಕೋಡ ಕುಲ್ಲುತನ ಎಡಿಟಿಂಗ್ ಮನಲ್ಲ ಆತುಜ್ಜಿನ ಒಂಜಿ 2-3 ಎಪಿಸೋಡ್ ಉಂಡು ಬಾಕಿ ಎಡಿಟಿಂಗ್ ಅಂತಾರೆ. ಸೊ ಇತ್ತ ನಮ್ಮ ಮೆಷಿನ್ ಇಂದಾಂಡ. ಸೊ 1 ನಿಮಿಷ ಇಂದಾಂಡ ನಮ್ಮ ಮರ್ದು ಬಿಡಿಯಾರಿಲ್ಲ ಸ್ವಲ್ಪದ ಅಮ್ಮ ಅಂಡೊಂದು ಮರ್ದಗಳು ಹಾಕೊಂಡು ಗಾಡಿ ಹಾಕ್ಯಂಡು ಹಾಕೊಂಡು ಕರೆಂಟ್ ತೊಂಡು ಕರೆಂಟ್ ಅಂದ ಚೂರು ಪೊಡಿಗೆ ಹಾಕೊಂಡು ಕರೆಂಟ್ ಹೋಗೊಂಡು ಅರ್ಧ ಕುಂತುಂಡ ಪೊಡಿಗೆ ನೀ ಕರೆಂಟ್ ಹೋಗಿನ ಸೀನ್ ಉಂಡು ಐಕೆ ಮುಲ್ಪ ಅದೀತು ಮುಲ್ಪಾರ್ದು ವಾಶ್. ಸೊ ಬೇಗ ಮತ್ತೆ ಐಟಮ್ ರೆಡಿ ಅನ್ಪಡು ಐಟಮ್ ರೆಡಿ ಅಂತ ತಿಕ್ಕಗ ಇನಿ ಪೆಟ್ರೋಲ್ ತೇಡು ಆಲ್ ಸೆಟ್ ಅಂಡು. ಸೊ ಇತ್ತೆ ದೆಕ್ಕೊಡಿತ್ತೆ ದೆಕ್ಕೆಲ್ಲ ಸ್ಟಾರ್ಟ್ ಅಂಪಣೆ ಒಂಜಿಂದು ಸ್ಟಾರ್ಟ್ ಅಂತ ರಪ್ಪ ದೆಕ್ಕ ತಿಕ್ಕ ಇತ್ತ ಇಂಚ ಉಂಟು ತುಲಿ ಚೂರು ಬರ್ತಾ ಇಂದ ಚೇಂಜ್ ಇಪ್ಪು Deton, enkain natin. Das berpilih ke